ಓಂ ಶಾಂತಿ. ಸಹಜ ರಾಜಯೋಗ ಏನು ಎಂಚ ನಮಕ್ ನಮ ಪ್ರಯೋಗ ಮಾಡ್ತಾನಲ್ಲಿ ನಿಕ್ಲೆಗ್ ಒಂಜೊಂಜಾದೆ ತಮ್ಮ ಸ್ವಂತಗೂ ಎಂಚ ಪ್ರಯೋಗ ಮಲ್ಪೊಲಿಕೊಂಡು ನಿಕ್ಲೆಗ್ ತೆರಿಯೊಂದು ಹೋಗ್ಕೊಂಡು ಅಲ್ಲಿ ತುಂಬಾದು ಆತ್ಮದ ಅಭ್ಯಾಸ ಮತ್ತೊಂದು ನೆಂಜಿ ಪ್ರತಿಯೊಂಜಿ ಕಾಯಿಲೆಗೌಡು ಪ್ರತಿಯೊಂಜಿ ಸಮಸ್ಯೆಗೌಡು ಎಂಚೈನು ಉಪಯೋಗ ಮಲ್ಪೊಲಿ ಈ ರಾಜಯೋಗನು ಎಂಚ ಸ್ಥೂಲವೈನ ವ್ಯಕ್ತಿನೊಟ್ಟಿಗೆ ನಮ್ಮ ಸಮಸ್ಯೆಯನ್ನು ಪಡೆದು ಅಕಲ್ನ ಬಾಯಿ ಪಾತ್ರದ ಮೂಲಕ ಸಮಾಧಾನ ಮಾಡ್ತಾನೋಣ. ಅಂಚನೆ ಮೂಲು ರಾಜಯೋಗದ ಅಭ್ಯಾಸದ ಮೂಲಕ ನಮ್ಮ ಸಂಕಲ್ಪವನ್ನು ದೃಢ ಮಾಡುವ ಮೂಲಕ ಹೆಂಚಿನನೆ ಕಠಿಣ ಸಮಸ್ಯೆ ಅವಡು ಕಠಿಣ ಕಾಯಿಲೆ ಅವಡು ನಮಕ್ಕೆ ನಮ್ಮನೆ ಸರಿ ಮಾಡ್ತಂತೆ ಹಾಕೊಂಡು ಏರ್ನ ಕೈ ತಡೆಗಳ ಓಪನ ಅವಶ್ಯಕತೆ ಖುಷಿ ಇತ್ತೆ ಒತ್ತೆ ಹೊರತು ಆತ್ಮದ ಅಭ್ಯಾಸ ಮಾಡ್ತಾನಗ ಶಾಂತವಾದ ಕುದುರೆ ನಿಖಲ್ನ ಶರೀರನು ಹಗೂರ ಮಾಡ್ತಾನೆ. ಮನಸ್ಸು ಬುದ್ಧಿರ್ದು ಮಾತ ವಿಷಯ ಇಲ್ಲ ಮಾತ ವ್ಯವಹಾರಲ್ಲ ದೂರ ಅಂತಂದರೆ ಮನಸ್ಸು ಪೂರ್ತಿಯಾದ ನಿಸ್ಸಂಕಲ್ಪ ರೂಪಿಡು ರಚನೆ ಮಾಡ್ತಂದ್ರೆ ಒಬ್ಬ ವಿಷಯ ನಿಖಲ್ನ ಬುದ್ಧಿಗೆ ಬರಂಗಿಲ್ಲಕ ತಗೊಂಡೆ ನಿಕ್ಲಿಗೆ ಎಂಚ ಬೋಡಂಚ ಕುಲ್ಲೆ ಆರಾಮಡು ಕುಲ್ಲೆ ಶರೀರದ ಮಿತ್ತ ಗಮನ ಬರ್ಚಿ ಮನಸ್ಸಿನ ಮಿತ್ತ ಮಾತ್ರ ಗಮನ ದಿಲೆ ನಿಖಲ್ನ ಶರೀರ ಹಗುರ ಒಂದು ಬಂದು ಮನಸ್ಸು ಪೂರ್ತಿ ನಿಸ್ಸಂಕಲ್ಪ ಒಂದುಂಡು ಮನಸ್ಸಡು ಹಗೂರತೆದ ಅನುಭವ ಒಂದುಂಡು ಇತ್ತೆ ನಿಧಾನಗೂ ಮನಸ್ಸು ಬುದ್ಧಿ ಮಿತ್ತಿಗೆ ಬರಡು ಪಂಡ ಈ ದೇಹವರ್ದುಲ ಭಿನ್ನವಾಯಿನಂಚಿನ ಸ್ಥಿತಿ ಸೂಕ್ಷ್ಮವಾಯಿನ ಸ್ಥಿತಿ ಅದೊಂದು ಶರೀರದಲ್ಲ ಮಿತ್ತನಿಗಳು ಬುದ್ಧಿನ ಮನಸ್ಸನ್ನು ದೀತರು ಪಂಡ ಶರೀರದ್ದು ದೂರ ಮನಸ್ಸು ಬುದ್ಧಿನ ದೀತರು. ಒಂದು ಉದಾಹರಣೆಗೆ ನಿಖಲ್ನ ಗಮನ ಪ್ರಕೃತಿದ ಕಡೆಗೆ ಹೋಗ್ಪಡು ಎಂಚ ಗಾಳಿಡು ಪಕ್ಷಿಗಳು ಅವೊಂದುಪ್ಪುಂಡು ಅವಂಜಿ ಅಂತರಡು ಅಂತದು ಅತನ ಅಂತರಡು ರಾವೊಂದುಪ್ಪುಂಡು ಈ ಪ್ರಕೃತಿದ ಅಂತರಡು
ಅವೇ ಥರ ನಿಕಲ್ನ ಮನಸ್ಸು ಬುದ್ಧಿ ಮಿತ್ತದ ಸ್ಟೇಜಿಗೆ ಬರ್ದು ಇತ್ತನಿಕ್ಲು ಒಂದೊಂದು ಸ್ಟೆಪ್ಪನ್ನು ತಗೊಂಡು ಹೋಗೋದು. ನಿಕಲು ಒಡೆಗಾಂಡಲ ಪೋನಾಗ ಓವೋ ದೃಶ್ಯ ಅಂತ ಇಲ್ಲಲ್ಲಿ ಬತ್ತದು ಇಂಚ ಕುಲದು ಆ ದೃಶ್ಯ ನಿಕಲ್ನ ಕಣ್ಣೆದುರುಗು ತೋಜೊಂದು ಪುನಃ ಏತೋ ದೂರದ ದೃಶ್ಯ ಏತೋ ದೂರ ಪೋದುಪ್ಪರು ಅವೇ ಥರ ನಿಕಲು ಪಕ್ಷಿದ ಲೆಕ್ಕ ಪಂಡ ಪಕ್ಷಿ ಅಂಚ ಹಗುರವಾದ ಮಿತ್ತದುಪ್ಪುನ ಅಂಚನೆ ಮನಸ್ಸು ಬುದ್ಧಿ ಹಗುರವಾದ ಮಿತ್ತುಡಿತ್ತಿನ ಅನುಭವ ಮಕ್ಕಳೇ ಇತ್ತೆ ನಿಧಾನಕ್ಕೂ ನಿಕಲ್ನ ಮನಸ್ಸು ಬುದ್ಧಿದ ಮೂಲಕ ನಿಕಲು ವಾಸ ಮಲ್ಪನ ಇಲ್ಲನ್ನು ತೋಂದುಳ್ಳರು. ಇಲ್ಲದ ಉಲೈಡ್ ನಿಕಲ್ನ ನೆಗ್ಗೆ ಪಳೆ ಪಲಿ ನೆಗ್ದಿ ಮಾತೆಲ್ಲ ನಿಕಲಿಗೆ ಮಿತ್ತದ ದೃಶ್ಯಗಳು ಉಂತುದೇ ತೋಜೊಂದುಂಡು. ಇಲ್ಲ ನಿಕಲ್ನ ತಿರ್ತುಡು ತೋಜುಂಡು ನಿಕಲು ಮಿತ್ತುಳ್ಳಾರು ಅನುಭವ ಮನ್ಪುಡು. ಇಲ್ಲದೊಲೈಡ್ ಏತ್ ರೂಮ್ ಉಂಡು ಅಡಿಗೆ ರೂಮ್ ಅಲ್ಪ ಬೆಡ್ರೂಮ್ ಅಲ್ಪ ನಿಕಲ್ನ ಸಹೋದರರು ಸ್ವಲ್ಪ ಕುಳ್ತೇರು ಮಾತೆಲ್ಲ ನಿಕಲು ಒಂಜಿ ಕ್ಷಣ ಒಟ್ಟು ಮಿತ್ತುರ್ದೇ ತಗೊಂಡುಳ್ಳರು. ಅಭ್ಯಾಸ ಮಲ್ಪಲೆ ಅನುಭವ ಮಲ್ಪಲೆ ನಿಕಲಿತ್ತೆ ಆತ್ಮ ಆದುಳ್ಳರು ಮಿತ್ತುಡು ಪರಿಸ್ಥೆ ರಾಪನಂಚಿನ ಆತ್ಮ ನಿಕಲ್ನ ಬಗ್ಗೆ ಗಮನ ಬಚ್ಚಿ ಕೇವಲ ನಿಕಲಿತ್ತೆ ತೂವೊಂದು ಪೋಲೆ ಅಂಚೆನೆ ನಿಕಲ್ನ ಇಲ್ಲದ ಸುತ್ತಮುತ್ತಲ ತೂಲಿ ಮರ ಗಿಡ ದಾದ ಉಂಡು ಬಂದು ನಿಕಲಿಗೆ ಅನುಭವ ಮಲ್ಪುಲು ನಲ್ಲೊಂತೆ ಮಿತ್ತದ ದೃಶ್ಯಡು ಪೋಲೆ ನಿಕಲ್ನ ಸುತ್ತಮುತ್ತಪ್ಪನ ಇಲ್ಲವಡು ಮರ ಮಟ್ಟವಡು ಭೂಮಿಯವಡು ನಿಕಲಿಗೆ ಇಷ್ಟವಾಯಿನ ವಸ್ತು ಅವಡು ತೋಜೊಂದುಂಡು ಅನುಭವ ಮಲ್ಪಲೆ ಮಿತ್ತುಡು ತೂದ ಅನುಭವ ಮಲ್ಪಲೆ ಎಂಚ ವಿಮಾನೋಡು ಪೋನಾಗ ತಿರ್ತುದ ದೃಶ್ಯ ತೋಜುಜಿ ಒಂತೆ ಮಿತ್ತು ಪೋನಾಗ ನಿಕಲಿಗೆ ತಿರ್ತುದ ದೃಶ್ಯ ಅಂತ ಇರಪ್ಪನಂಚೆ ನಿಕಲು ಒಂತೆ ಮಿತ್ತುಡುಳ್ಳರು ರಾವಂದುಳ್ಳರು ಮಿತ್ತಡು ಅಂತರ್ಗುತ್ತದರು ನಿಕಲು ಮಾತ ದೃಶ್ಯ ತಿರ್ತುದ ತೋಜೊಂದುಂಡು ಅನುಭವ ಮಲ್ಪಲೆ ಇತ್ತೆ ನಿಕಲು ನಿಧಾನಕ್ಕೂ ನಿಕಲ್ನ ಇಲ್ಲಿರ್ದು ಒಂತೆ ದೂರಗೂ ನಿಧಾನಕ್ಕೂ ಜಪ್ಪನ ಅನುಭವ ಮಲ್ಪಲೆ ತಿರ್ತು ಜಪ್ಪನ ಇತ್ತೆ ನಿಕಲು ಜಪ್ಪನಾಗ ಭೂಮಿದ ಸ್ಪರ್ಶನ ಮಲ್ಪಲೆ ಭೂಮಿ ಇದು ಕುಂತದಿನ ಅನುಭವ ಮಲ್ಪಲೆ ನಿಧಾನಗೂ ನಡಪುನಂಚಿನ ಅಭ್ಯಾಸ ಮಲ್ಪಲೆ ಭೂಮಿನ ಸ್ಪರ್ಶ ಮಲ್ತದೆ ಎಂಚ ನಡತಂದುಪ್ಪ ಆ ಅನುಭವ ಮಲ್ಪಲೆ ಭೂಮಿನ ಸ್ಪರ್ಶ ಮಲ್ತದು ನಡತಂದು ನಿಕಲ್ನ ಗೇಟ್ದ ಉಲೈಪೋದು
ಅಂಚನೆ ಇಲ್ಲಗು ಪೊಗ್ಗುನೆಗ್ ದುಂಬು ಮುಟ್ಟುನು ಸ್ಪರ್ಶ ಮಲ್ಪರು. ಆ ಮುಟ್ಟುನು ಕಾರ್ಡ್ ಸ್ಪರ್ಶ ಮಲ್ತಂದು ಪೋಂದುಲ್ಲರು. ಉಲಾಯಿಗ್ ಪೋಂದುಲ್ಲರು. ಸುರುಕಾದು ಹಾಲ್ಗೆ ಪೋಪರು. ಐದಕ್ಕ ಕಾರಣ ಸ್ಪರ್ಶ ಮಲ್ಪನ ಮೂಲಕ ನೆಲಕ್ ಬೆಡ್ರೂಮಿಗೆ ಪೋಯರು. ಅಲ್ಪ ನಿಕ್ಲ್ನ ವಸ್ತುಲೇನು ಕೈಟ್ ಮುಟ್ಟುನ ಅನುಭವ ಮಲ್ಪಲೆ. ಕೈಟ್ ಮುಟ್ಟಿನ ಅನುಭವ ಮಲ್ಪಲೆ. ಓ ಗೋಡೆಯನ್ನು ನಿಕ್ಲು ಕೈಟ್ ಮುಟ್ಟಿನ ಅನುಭವ ಮಲ್ಪಲೆ. ಅಂಚನೆ ನಿಧಾನಗು ನಿಕುಲು ಅಡಿಗೆ ರೂಮುಗು ನಡತಂದು ಪೋಪುನ ಅನುಭವ ಮಲ್ಪಲೆ. ಐದು ಪಕ್ಕ ಅಡಿಗೆ ರೂಮುಡು ನಿಕುಲೆಗ್ ಇಷ್ಟವಾಯಿನ ವಸ್ತುನು ದೆತೊಂದು ಬಾಯಿಗೆ ಪಾಡ್ಲೆ. ದೇವರನ್ನ ನೆನಪು ಮಲ್ತದು ಬಾಯಿಗೆ ಪಾಡ್ಲೆ. ಅಗ್ಗಿನ ಅನುಭವ ಮಲ್ಪಲೆ. ಅಂಚನೆ ನಿಂಗುನ ಅನುಭವ ಮಲ್ಪಲೆ. ಐದೊಕ್ಕ ನಿಧಾನಗು ನಿಕುಲು ದೇವರನ್ನ ಓಲು ಎಕ್ಸ್ಟ್ರಾ ರೂಮ್ ಉಂಡು. ದೇವರನ್ನ ಆತನ ಪೂಜೆ ಮಲ್ಪನ ಆತನ ಫೋಟೋ ದೀಪನಂಚಿನ ಜಾಗಕ್ಕೆ ಬಲೆ ಅಲ್ಪ ನಿಕುಲು ಕೊಡೋದು. ದೇವರನ್ನ ಸ್ಮರಣ ಮಲ್ಪನ ಅನುಭವ ಮಲ್ಪಲೆ. ಆತನ ಒಂಜಿ ಮಂತ್ರನ ಜಪ ಮಲ್ಪಲೆ. ಯಾನು ಆತ್ಮ ಯಾನು ಆತ್ಮ ಯಾನು ಆತ್ಮ ಅಂಚನೆ ಒಂತೆ ಬತ್ತು ಜಪ ಮಲ್ತದು. ನಿಧಾನಗು ನಡತೊಂದು ನಿಕುಲು ಒಂಜಿ ಛಾಯದ ಮಿತ್ತೆ ಪುಡಿಲೆ. ಇತ್ತೆ ವಾಸ್ತವಿಕ ಸ್ಥಿತಿಗೆ ಬಲೆ ನಿಕುಲ್ನ ಅನುಭವ ಎಂಚಾನಂದ ನಿಕುಲು ತಿರುವಲ್ಲೆ. ಓಂ ಶಾಂತಿ.